ಬಾಳೆ ನೇತ ಲಾಕ್ ಕೇಳಿ ಅನ್ನಿತ್ತ ಬಲಿಪು ಮಗ ಅದು ಬೇಕಿದ್ರೆ ಕೇಳಿ ಯಾರ್ಯಾದ್ರೂ ಬೇಕಿದ್ರೆ ಕೇಳಿ ಅದನ್ನು ಕೊಡ್ತೀನಿ ಈರು ಅವೇನು ಕೊರ್ಪುನು పత్తారాన్ని కట్టు తని పో బాలే పో బస్ పత్తున్నా తూలా దాదా ಶಾಂಪುಡು ಮೀನು ಅಂದ ಪನ್ಪೈತೆ ಅಲೆ ಡಿಯರ್ ಈರ್ನ ಶಾಂಪುಡು ಮೀತೆ ಅವೇ ఆయన షాంపూని ఓరిపోందు ಶಾಂಪು సరి పో అంచండ డాడీ అనే షాంపూ కన్నా ఆయన ఒరిపోవున ప్లాన్ డియర్ బొక్కదాలత్ ఇది నేను ముగిపోయింది ఆయన నేను ఒరిపోవును పూర అలా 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 బుడు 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 బల్తుండు రన్ డింగ్ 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 బాయ్ ಹಲೋ ನಮಸ್ಕಾರ ಮಾತಿರಿಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಲ್ಲ ಸ್ಕೂಲಿಗೆ ಹೋದಾನಂತೂ 2 ಇಯರ್ ಇತ್ತೆ ವೆಲ್ಕಮ್ ಮಲ್ಕೊಂಡಲೆ ಯಾನಿತ್ತೆ ದಾಲ್ದಿ ಹೋಗಲೆ ಟೈಮ್ ಆತಂದ್ರೆ 7:50 ತೂ ಕೈನಿ ಮಧ್ಯಾಹ್ನ ಮುಟ ಎನ್ನ ದಾದ ಮಾತ ಕೆಲಸ ಉಂಡು ಅವೇ ನೀನಿತ ವೀಡಿಯೋ ನಾನು ಶೇರ್ ಮಲ್ತಂದ್ರೆ ಲಾಸ್ಟ್ ವೀಡಿಯೋ ಒಂಜಿ ಕಮೆಂಟ್ ಇತ್ತು ಶೇರ್ ಯುವರ್ ರುಟೀನ್ ವಿತ್ 2 ಕಿಡ್ಸ್ ಅಂದ್ರೆ ರಡ್ಡು ಜೋಕು ರೊಟ್ಟಿ ಡೈಲಿ ಏನು ಚೋಪ್ಪರು ದಾದ ಮಾತ ಮಲ್ಪರು ಮಧ್ಯಾಹ್ನ ಮುಟ್ಟ ವೀಡಿಯೋ ಮಾಡ್ತೇನೆ ಸಿ ಮಧ್ಯಾಹ್ನ ಬೇಕು ಕಂಟಿನ್ಯೂ ಮಾಡ್ತೇನೆ ಅದಾದ ಗೊತ್ತು ಬಟ್ ಆಯ್ನಾತು ಮಧ್ಯಾಹ್ನದ ಮುಟ್ಟ ಖಂಡಿತ ಶೇರ್ ಮಾಡ್ತೇನೆ ತಂದು ಏನು ರೊಟ್ಟಿ ದಾದ ಮಾತ ಆಗ್ಬಿಟ್ಟು ಮಧ್ಯಾಹ್ನ ಮುಟ್ಟ ದಾದ ಮಾಡ್ತೇನೆ ಅಂದರೆ ಸದ್ಯಗಿತ್ತೆ ನಾಲ್ಗಿತ್ತೆ 7:50 ಆಗ್ತೀನಿ ಟೈಮ್ ಭಾಳ ಏನನ್ನೆಲ್ಲ ಜೈ ಇದೆ ಲಕ್ಕದ ಜಾವೆ ಸೊ ಈ ಟೈಮಲ್ಲಿ ವೇಸ್ಟ್ ಮಾಡಿ ಬರೋಂಗೆ ಇಷ್ಟ ಇದ್ರಿ ದಾಲ್ ಒಂಜಿ ದಿಂದ ಬೊಕ್ಕ ಸಾಂಬಾರು ಮಲ್ಪುಗ ಅಂದಿನಿ ನಾನು ಲೈಕ್ ಪೊಟ್ಯಾಟೊ ಬೀನ್ಸ್ ಬೊಕ್ಕ ನುರ್ಗೆ ಬೈದನ್ ಕೊಡೆ ಫ್ರೆಶ್ ತರಕಾರಿ ಕನ್ನದ ನೀರು ಅಂಚಾದ ಅರಿಗೋ ಇಷ್ಟ ಸಾಂಬಾರು ಬಟಾಟೆ ಬೀನ್ಸ್ ನುರ್ಗೆ ಮಾತ ಪಾಡ್ದು ಒಂಜಿ ಸಾಂಬಾರು ಮಲ್ಪುಗ ಅಂದು ದಾಲ್ ಒಂಜಿ ಬೆಂಡ ಅರ್ಧ ಬೇಳೆ ಆಯ್ಲೆಕ್ಕ ಅಂಚ ದಾಲ್ ದಿಯೆ ಎತ್ತೆ ಇತ್ತೊಂಜಿ 5-10 ಮಿನಿಟ್ಸ್ ಬಾಲ ಜೆತ್ತುಂಡ ಉಂಡತ್ತೆ ಮತ್ತೆ ಪೊರ್ತು ಕೆಲವೊಂದು ಜಾತಿ ಬೇಳೆ ಹಾಕೊಂಡು ಬೊಕ್ಕ ಕೋಡಿ ದಿನ ಭಾಜನ ಮಾತ ಉಂಡು ಅವೇ ಕ್ವಿಕ್ ಅದ್ದೈತೆ 5 ಮಿನಿಟ್ಸ್ ಕುಲ್ಲುಗ ಅಂದ ಹಪ್ಪುಂಡು 5 ನಿಮಿಷ ಕುಲ್ವೆ ತೂಕದ ಪಂಡ ಕಾಂಡೇಡ್ ದಿನ ಬಿಸಿ ಇರುತ್ತೆ ಬಾಲೆ ತನಿಷ್ ಮಲ್ಲ ಸ್ಕೂಲಿಗೆ ಪೋಯಿ ನೀ ಆಯ್ಗ ಇನಿ ಮಧ್ಯಾಹ್ನ ಆಯ್ ಬೇಗ ಬರ್ಪೇದ ಪಂಡ ಇನಿ ಆಯ್ ಕೋಚಿಂಗ್ ಕ್ಲಾಸ್ ಇಚ್ಚಿ ಥರ್ಸ್ಡೇ ಎಲ್ಲ ಸ್ಯಾಟರ್ಡೇ ಎಲ್ಲ ಇಚ್ಚಿ ಅಂಚ ಆಯ್ ಬೇಗ ಬರ್ಬೇಕು ಪಂಡ ಹಿಂಗೆ ಖುಷಿ ಉಂಟಿರ್ತಾರ ಎಡ್ಡೆ ಹಾಕೊಂಡು ಅಂಚ ಓಕೆ ಗಂಟೆ 8:30 ಅಂತ ತರಕಾರಿ ಮೂರೊಂದುಲ್ಲ ಆಗುತ್ತೆ ಬೀನ್ಸ್ ನುರ್ಕೆ ಬಟಾಟೆ ಮೂರ್ದು ನೀರು ಹಿಡ್ದಿತ್ತೆ ಟೊಮೆಟೊ ಆ್ಯಂಡ್ ಕ್ಲಿಯರ್ ಇಚ್ಚ ಮುಂಚೆ ಆ್ಯಂಡ್ ಟೈಮ್ ಟು ಚಾಪ್ ಆನಿಯನ್ ಬಾಲೆ ಲಕ್ಕಿ ಐತೆ ಅಲೆ ಮೂಲೆ ಎನ್ನ ಕೈಟ್ ವಾಯ್ಸ್ ಓವರ್ ಕೊರ್ನಾಗಲ್ಲ ಎನ್ನ ಕೈಟ್ ಹುಲ್ಲೆ ದಾದ ಪಂಡ ತರಕಾರಿ ಮೂರೊಂದು ಯಾನ್ ಮೆರಡಕ್ಕೆ ಏನೊಂದು ಬಾಲೆ ಲಕ್ಕೆ ನಾ ಅಂದ್ ಅಂಚ ಪಂಡದ ಇಂಚ ತಿರ್ಗನಾಗ ಮೇರೆನ್ನ ಪಿರಾವ್ದೇ ಉಂತದಿರಾವೆ ಬಾಲೆನ್ ಪತ್ತೊಂದು ಲಕ್ಕದಿತ್ತೆ ಇತ್ತು ಒಂಚೂರು ಮೋಕೆ ಮಾತ ಮಲ್ತೆ ಕಾಣೆ ಲಕ್ಕದ ಮೋಕೆ ಮಲ್ಪರೆ ಜೋಕ್ಲೇನ್ ಮಸ್ತ್ ಇಷ್ಟ ಇಂಕು ಮಸ್ತ್ ಕ್ಯೂಟ್ ತೋಜು ಬೇರಕುಲು ಒಂದಿತ್ತೆ ದಾದ ಪಂಡ ಕೋಡೆ ರಾತ್ರಿ ಎನ್ನ ಹಸ್ಬೆಂಡ್ 10 ಗಂಟೆ ಹಿಡ್ದು ಬೊಕ್ಕ ಆಲೂ ಪಾಲಕ್ ಮಲ್ತೇರು ಯಾನ್ ರಾತ್ರಿ ತಿಂತಿಜಿ ಬಟ್ ಇನಿ ಕಾಣೆ ಚಪಾತಿಗೆ ಅವೇನು ತಿಂದೆ ಮಸ್ತ್ ಶೋಕ್ ಇತ್ತು ಗೊತ್ತುಂಡೆ ಬಾಬಾ ಪಾಲಕ್ಗೆ ಕಾಂಡೆ ಬೆಚ್ಚದಿಯೇ ಮೇರೆಗೆ ಆಪುನಂದ ಕೊಂಚೂರು ಬಟರ್ಲ ಪಾಡಿಯೇ ಅಂಚ ಬೊಕ್ಕ ಚಪಾತಿ ದೊಡ್ಡ ತಿಂದು ತುಯೆ ಇಟ್ ವಾಸ್ ರಿಯಲಿ ಟೇಸ್ಟಿ ಉಂದಿತ್ತೆ ದಾದ ಪಂಡ ದಾಲು ಮಂಜಿ ಬಾಜನಕ್ ಪಾಡ್ದು ಅವು ಕಿಡ್ನಿ ಬೀನ್ಸ್ ಉಂಡತೆ ಅವೇನು ಇತ್ತೆ ಬೆಚ್ಚದಿಯೋಡು ಕುಕ್ಕರ್ಡ್ ವಿಸಿಲ್ ಪಾಡಾವಡು ಯಾನಿಕಲೆ ಕೈತಲೋಡು ತೊಚ್ಪಾಂದು ಲೆನೆಕು ಕಿಡ್ನಿ ಬೀನ್ ಅಂದೆ ಎನ್ನುದೆ ಪುದರು ಬೊಕ್ಕ ಹೆಂಗೆ ಗೊತ್ತುಜಿ ಒಂದೇನಿದೆ ಕ್ವಿಕ್ ಆದ ದಿವೊಂದು ಲೆ ಕುಕ್ಕರ್ಡ್ ಆಯ್ತಾ ನಡುಟುಂಜಿ ಕಜೋ ತಿಕ್ಕಿನ್ ಬಾಬಾಗ ಅಯ್ಯೋ ಟೈಮ್ 9:30 ಆನೇನ ಬ್ರೇಕ್ಫಾಸ್ಟ್ ಇತ್ತೆ ಆನಿ ಬಾಲೆ ಲಕ್ಕಿ ಬೊಕ್ಕ ಟೈಮ್ ಬಾಲೆ ದೊಡ್ಡ ಅದು ಫೀಡಿಂಗ್ ಹೋಗೋದು ಅಂದ್ರೆ ಇದೆ ಮಸ್ತ್ ಬೇರೆ ಒಂದು ಭಾಜನ ರಾಶಿ ಗೂಡ್ದು ಬೊಕ್ಕ ಕುಕಿಂಗ್ ಪ್ರಿಪ್ರೇಷನ್ ಸ್ಟಾರ್ಟ್ ಆಗೋಡು ದಾಲ್ ಬೇಯ್ದು ಕಾಳು ಬೇಯ್ದು ಒಂಜಿ ದಾದ ತೊಚ್ಕಾಯಿ ಐತೆ ಅವು ಬೇಯ್ದು ಹಣ ಮಾತಾಡಿ ಶುರು ಮಾಡ್ಕೊಡು ಬಾಲೆಗೆ ಬಡೋ ಪ್ರಿಪ್ರೇಷನ್ ಮಾಡ್ಕೊಡು ಏತ್ಕೊಟ್ಟು ತಾಪನ್ ಗೊತ್ತು ಲೆಟ್ಸಿ ಮತ್ತು ಬಾಲೆದ ಪ್ರಿಪ್ರೇಷನ್ ಆ್ಯಕ್ಚುಲಿ ಬೀನ್ಸ್ ಬೊಕ್ಕ ಬಟಾಟೆ ಬೇಯಿರೋದಿದ್ದೆ ಸಾಂಬಾರು ನುರ್ಗೆ ಪಾಡೋಡು ನುರ್ಗೆ ಬೇಗ ಬೇಯೋಣತ್ತೆ ಬೀನ್ಸ್ ಬೊಕ್ಕ ಕ್ಯಾರೆಟ್ ಇನಿ ಬೊಕ್ಕ ಮೂಂಗ್ ದಾಲ್ ರೈಸ್ ಮಾತ್ರ ಪಾಡ್ದೆ ಬಾಲೆದ ಮಧ್ಯಾಹ್ನ ಬೇಗ ಪ್ರಿಪ್ರೇಷನ್ ಮಂತ್ದಿಂದ ಬೊಕ್ಕ ಹಿಂಗೆ ಟೈಮ್ ಉಪ್ಪುಜಿ
ಅದಕ್ಕೋಸ್ಕರ ದೀವೊಂದುಲ್ಲೆ ಬೇಗ ಬೇಗ ನನಲ ಕೆಲವೊಂದು ತರಕಾರಿ ಮೂರರೆ ಉಂಡು ಪಂಡ ಇಂಚಿನ ಕಾಳು ಎಂಚಿನ ಕಿಡ್ನಿ ಬೇನೆ ಆಯ್ತಾ ಪುದರ್ ಗೊತ್ತುಚಿ ಮಾತ್ರ ಕನಪುನಮ್ಮ ಅವು ಮಲ್ಪರೆಗೆ ಉಂಡತೆ ಐಕಲ 3 ದಿವಳು ಅಂಚ ಟೈಮ್ ಮಸ್ತ್ ಟೈಮ್ ಎಂಚ ಪೋಪುಡಂದು ಒಂಜಿ ಚೂರು ಟೈಮ್ ಪೋಂದೆ ಪೊಂದು ನಮಗೋಸ್ಕರ ಅಂಚ ರೆಡಿ ಬಿಡಿ ಪಾತಿರಂದ್ರೆ ಪ್ಲೀಸ್ ಡೋಂಟ್ ಮೈಂಡ್ ಐ ಆಮ್ ರಿಯಲಿ ಇನ್ ಅ ಹರಿ ವಿಸಿಲ್ ಹೋಗಿ ನನ್ನ ಬಾಲಿಗೆ ಕಾಂಡಿದ ಬ್ರೇಕ್ಫಾಸ್ಟ್ ರೆಡಿ ಆಗಿ ಬಡವ್ ರೆಡಿ ಮಾಡಿದ್ರು ಕೆಲವೇ ಮಣ್ಣಿ ಕೊಡ್ತೀರು ನಾನು ಪೂರ ಕಾಳೆಲ್ಲ ಮಿಕ್ಸ್ ಹಾಕಿ ನಮ್ಮ ಮುಂದೆ ಬೇಕಿನ ರೆಡಿಮೇಡ್ ಇತ್ತು ಆಯುರ್ವೇದಿಕ್ ಶಾಪಲ್ಲಿ ಹೋಗುತ್ತೆ ಕುಂದವು ಬೇಲೆ ಮಲ್ಪುನಾಗೆ ಆ್ಯಕ್ಚುಲಿ ಬ್ಲಾಗ್ ಮಲ್ಪರೆ ಟೈಮ್ ಏಜಿದೆ ನೀ ರುಟೀನ್ ಶೇರ್ ಮಲ್ಪೆ ನಾ ಕಾಂಡಿಡ್ದು ಮಧ್ಯಾಹ್ನ ಮುಟ್ಟ ಅಂತ ಏನಿದೆ ಅಂಚ ಸ್ಟಾರ್ಟ್ ಮಾಡ್ತದೆ ಬ್ಲಾಗ್ ಆ್ಯಕ್ಚುಲಿ ಮಸ್ತ್ ಕಷ್ಟ ಹೋಗಿರ್ಲಿಕ್ ಪಂಡ ವೀಡಿಯೋಡು ಐ ಕ್ಯಾನ್ ಪಾತಿರಂದೆ ಬೇಲೆಲ್ಲ ಶುರು ಮಾಡ್ತಿದೆ ಬೇಗ ಒಂಚಿ ಮಲ್ತು ಮುಗೀತು ನಾವು ದಾರ ಕೊಡತ್ತೆ ಮಲ್ತಿದ್ದಿಂದ ಎಡ್ಡೆ ಒಂಚಿ 9:45 ಆಟ ಟೈಮ್ 10:30 ಅನ್ನಕ ಐಕೊಡ್ಪೆ ಅಂಚ ನೀವು ಒಂಚೂರು ಲೇಟ್ ಆಪುಂಡು ಮಾತಾಡಲಿಲ್ಲ ನಿಂಗೆ ಗೊತ್ತಾಗ್ತದೆ ಪಂಡ ಟೈಮ್ ಕ್ರಾಸ್ ಆಂಡ್ ಕಜುಪ್ ಆಲ್ಮೋಸ್ಟ್ ಆದಿತ್ತೋಡು ಕೆಲವೊಂದು ಜಾತ್ ಬೇಲೆ ಫಿನಿಶ್ ಆವಡಿತ್ತಂಡು ಬಟ್ ಇನಿ ಆತಿಚ್ಚಿ ದಾಲ ಪಂಡ ದಾಲ ಆತಿಚ್ಚಿ ಐ ಶುಡ್ ಗೆಟ್ ಸಮ್ ವಾಟರ್ ಆ್ಯಕ್ಚುಲಿ ಲಾಸ್ಟ್ ವೀಡಿಯೋಡು ಒಂಜಿ ಫೋಟೋ ತೋಚ್ಪಾದಿತ್ತೆ ವೆಂಕಟೇಶ್ವರನ ಆ ಫೋಟೋದ ಬಗ್ಗೆ ನಾನು ಪನ್ಪೆಂಟ್ ಬಂದಿದ್ದೆ ಬಟ್ ಇನಿ ಪನೊಂದಿಚ್ಚಿ ರೇಪನ ಇನಿ ನಾನು ಕಮೆಂಟ್ ತೂದು ಪ್ಲ್ಯಾನ್ ಚೇಂಜ್ ಮಾಡ್ತೀನಿ ಓಕೆ ಅವ್ರಿಗೆ ರಿಕ್ವೆಸ್ಟ್ ಮಾಡ್ತಿಕ್ಕೆ ಏನಾಗ ಅವ್ರ ಟೀಮ್ ತೂವರೆ ಇಂಟ್ರೆಸ್ಟ್ ಉಪ್ಪು ಲೆಟ್ ಮಿ ಶೇರ್ ಅಂದ ಅದು ಪ್ಲ್ಯಾನ್ ಚೇಂಜ್ ಮಾಡ್ತಿದ್ದೆ ಇನಿ ಒಂದೇನು ಶೇರ್ ಮಾಡ್ತೆ ಆ ಫೋಟೋದ ಸ್ಟೋರಿ ದಾದ ಅಂದು ಯಾರು ಮೇ ಬಿ ಪಂತೆ ತೋಜೋಡು ಒಂಜಿ 2 years ದುಂಬು ಪಂತೆನ ಅಂದ ಆ ಫೋಟೋದ ಸ್ಟೋರಿ ಆ ಫೋಟೋ ಇಂಚ ನಮ್ಮ ಇಲ್ಲ ಬರ್ತೀನಿ ಅಂತ ಬಟ್ ಲೆಟ್ ಮೀಸ್ ಇರೋರ ಶೇರ್ ಮಾಡ್ತೆ ಮಿಸ್ ಆದಿತ್ತಲ್ಲ ಅಪ್ಪ ಗೊತ್ತುಜಿ ಪಂತೆನ ಈಗ ನಾನು ಗೊತ್ತುಜಿ ಶೋರ್ ಇಚ್ಚ ಅದಕ್ಕೋಸ್ಕರ ಶೇರ್ ಮಾಡ್ತೆ ಪಂದಿತ್ತಿಂಡ ಸೆಕೆಂಡ್ ಟೈಮ್ ಶೇರ್ ಮಾಡ್ತೊಂದಿಲ್ಲ ಎಂದು ಈಜಿಂದ ಫಸ್ಟ್ ಟೈಮ್ ಅಂಚ ನೆಕ್ಸ್ಟ್ ವೀಡಿಯೋ ಪಂಪೆ ವೇಟ್ ಮಾಡ್ತೊಂದಿಲ್ಲ ಫೋಟೋದ ಸ್ಟೋರಿ ಪಂಪೆ ಎಂಚ ಬರ್ತದೆ ನಮ್ಮ ಇಲ್ಲದು ಒಬ್ಬ ಶೆಕೆ ಇನಿ ಬರ್ಸ ಇಜ್ಜಿ ನೀ ದುಂಬು 2 ದಿನ ಹೊತ್ತೆ ಬರ್ಸ ಜಾಸ್ತಿ ಇತ್ತು ನೀನು ಎಡ್ಡೆ ದುಂಬು ಉಂಟು ಬೇಗ ಕುಂಟು ವಾಷಿಂಗ್ ಮಿಷಿನ್ ಪಾಂಡ ದುಂಬು ಪಾಡೋದು ಅವು ಕೆಲಸ ಮಲ್ಪೋದು ನೆಕ್ಸ್ಟ್ ಇತ್ತೆ ವೈತಾತೆಗೆ ಅರ್ಧೊಂದು ಪುನಃ ತಿಂಕನ ಬೇಲೆ ಅನ್ನೋದು ಕಾಳುದ ಕತೆ ತೂಡು ಕಾಳು ಅವ್ರ ಕಿಡ್ನಿ ಬೀನ್ ಅಂತ ಸ್ಟೋರಿ ತೋಡ್ದ ಅದ ಆತಂಡ ಇಜ್ಜ ಬೇಯ್ದಿತ್ತು ಚಿಂಡ ಪಿರೋರ ದಿವೋಡು ಮಸ್ತ್ ವಿಸಿಲ್ ಪಾಡೋಡು ಈಗ ರಾತ್ರಿ ಬೊದಲರೆ ಪಾಡ್ದೆ ಮಮ್ಮಿ ಸಾಂಬಾರಾಂಡ್ ಪಂಡ ಒಂಜಿ ಕೊದ್ದಿಯೋಡು ಕೊತ್ತಂಬರಿ ಸೊಪ್ಪು ಮಾತ ಪಾಡ್ದೆ ಕೊದ್ದಿಂದ ಆಂಡ್ ಇಂಚಿಡಿ ಈರುಳ್ಳಿ ಮಾತ ಕಾಯರೆ ದೀತೆ ಟೊಮೆಟೊ ಪಾಡ್ದು ಬೊಕ್ಕ ಪುಡಿ ಮಾತ ಪಾಡ್ದು ಮಲ್ಪೊಡು ಕಾಳು ಒಲೆ ಬೇಯ್ದಂಡು ಚೋಲಿ ಬಿಡ್ತದಂತೆ ಎಡ್ಡೆ ಬೇಯ್ದಿಲ್ಲ ಮಾತ್ರ ಆ ಚೋಲಿ ಮಾತ ತೆಪ್ಪುವೈತೆ ಟೈಮ್ ಇತ್ತೆ 10:15 ಒಂದು ಬಾಲೆದ ಸ್ಲೋಟು ದಿದ್ದಿದ್ದೇವೆ ಆರಾಮಾಗಿ ಬಿಸಿಲಾವಡದು ಅಂಚ ಒಂದು ಸಾಂಬಾರಾಂಡು ನಾನು ಟೇಸ್ಟ್ ಉಂಟು ಟೇಸ್ಟ್ ಒಂಚಿತ್ತು ಉಪ್ಪು ಜಾಸ್ತಿ ಅದನ್ನ ಕಡಿಮೆ ಆಗ್ತದೆ ಮುಖ ಒಂದು ಆಡಿದ್ದೆ ಒಂಜಿ 1 minute 2 minutes ಆಫ್ ಮಾಡಿದೆ ನೆಟ್ಟೆಲ್ಲ ಐತೆಲ್ಲ ಟೇಸ್ಟ್ ಊರಾತೆ ಸರಿ ಉಂಟು ಉಪ್ಪು ರುಚಿ ಸಾಂಬಾರು ಸರಿ ಇದ್ದು ಅದಕ್ಕೆ ಒಂಜಿ ಟೇಸ್ಟ್ ಅಟ್ಟಿಲ ಸರಿ ಉಂಟು ಆಂಟಿ ಅಟ್ಟಿಲ ಆಂಡು ಬಟ್ ಕಿಚನ್ ಅಲ್ಲಿ ಸುಮಾರು ಬೇಲೆ ಉಂಟಾವೆ ಫುಲ್ ನಿಕಲೆ ತೋಜುನ ಈಚೆ ಹೆಂಗೆ ಗೊತ್ತು ರೀ ಫುಲ್ ಬಜ ಬಜ ಉಂಟು ಟರ್ನ್ ಆಫ್ ಒಂಜಿ ವಿಸಿಲ್ ಬಾಲೆ ದಾಂಡ ಪಾಪ
ಇನ್ನು ಕುಜಲ್ ಮಾತ್ರ ಸರಿ ಉಂಟು ಹೆಜ್ಜೆ ಗೊತ್ತು ಅದು ಲೆಟ್ ಮೀ ಸ್ಟಾರ್ಟ್ ಕ್ಲೀನ್ ಮಾಡ್ಕೊಡುತ್ತೆ. బాలేని ಬೇಗನೆ ಜಪ್ಡಾಯಿ ಐತೆ ಅಂಚನೆ ಐತೆ ಶಾಕ್ ಆಪು ನಿಕಲಿಗೆ ದಾಯ ಪಂಡ ನೆಕ್ಕೆ ಯಾನಿತ್ತೆ ಬೇಗ ಫ್ರೆಶ್ ಅಪ್ ಆದು ಪಿದರ್ದೆ ಸಡನ್ ಅದು ಪೋಪುನ ಅಂಚಿನ ಓ ಐಡಿಯಾ ಎಲ್ಲ ಇತ್ತಜಿ ಬಟ್ ಇತ್ತೆ ಸಡನ್ ಅದು ಪೋರೆ ತಿಕ್ಕೊಂಡು ಅಂಚಾದು ಪಿದರ್ದೆ ದೂರ ಪಿದಡಿಯೇ ದಾದ ಕತೆಯಿಂದ ವೀಡಿಯೋ ಕಂಟಿನ್ಯೂಸ್ ತೂ ಒಂದು ಪುಲೆ ನಿಕಲಿಗೆ ಗೊತ್ತಾಪುಂಡು ಓಲ ಸ್ಕಿಪ್ ಮಲ್ಪುಚಾವೆ ತೂ ಒಂದು ಪುಲೆ ಅಂಚ ಐತೆ ಬೇಗ ಪಿದಡಿ ಯಾನು ಪಿದಡ್ರೆ ಮಸ್ತ್ ಕಷ್ಟ ಅಂಡು ದಾಯ ಪಂಡ ಬಾಲೆ ಅವಳು ಉಲ್ಲೆನ ಬರೀಟು ನೆಲಟು ಜಪ್ಡವನತೆ ಯಾನು ಮುಲ್ಪ ಬರೀಟ್ ಕುಲ್ಲೊಂದು ಏತು ಮೆಲ್ಲ ಆಪುಂಡು ಆತು ಮೆಲ್ಲ ಶಬ್ದ ಮಲ್ಪಂದೆ ಸ್ಲೋಲಿ ಪಿದಡೊಂದುಲ್ಲೆ ದಾಯ ಪಂಡ ಶಬ್ದ ಅಂಡ ಬಾಲೆ ಲಕ್ಕುವೆ ಲಕ್ಕಂಡ ಪಿರ ಬಾಲೆನ್ ಜಪ್ಡಾದು ಮಾತ ಮಸ್ತ್ ಲೇಟ್ ಆಪುಂಡು ಐಗೋಸ್ಕರ ಮೆಲ್ಲ ಪಿದಡೊಂದುಲ್ಲೆ ಆ್ಯಡ್ ಡಿಸ್ಟರ್ಬ್ ಆವರೆ ಬಲ್ಲಿ ಅಂದು ಅಂಚ ಬೊಕ್ಕ ಒಂದೊಂಜಿ ಔಟ್ಫಿಟ್ 2 years ದುಂಬು ಏನು ಪಾಡ್ದಿತ್ತೆ ಅವೆ ಒಂಜಿ ಬರ್ಡೇ ಫಂಕ್ಷನ್ಗೆ ಇತ್ತೆ ತೂಪೆ ಕರೆಕ್ಟಾಗಿ ಫಿಟ್ ಆವೊಂದುಂಡು ಮಸ್ತ್ ಖುಷಿ ಅಂಡ ಅಂಚಾದ ಅವೇನೇ ಪಾಡ್ದಿತ್ತೆ ಎಂಕುಲ್ಪ ಇದ್ದೀನಿ ನಿಕಲೆಗೆ ಗೊತ್ತಾವು ಕದ್ರಿ ದೇವಸ್ಥಾನಗೆ ಸಡನ್ ಅದು ಬರರೆ ತಿಕ್ಕಂಡು ಆಂಟಿ ಬತ್ತು ಪಿದಡ್ ದೇವಸ್ಥಾನಕ್ಕೆ ಪೋಯಿ ಪಂಡಿರೆ ಅಂಚಾದಿತ್ತೆ ದೇವಸ್ಥಾನಕ್ಕೆ ಬೈದೆ ಅನ್ನು ಟೈಮ್ ಆತನಿತ್ತೆ 1 o'clock ಆತಜಿ 5 minutes ಉಂಡು ನನ್ನಲ್ಲ ಬತ್ತಿಕುಳ್ಳೆ ರಪ್ಪಕ್ಕೆ ಒಂಜಿ ಡ್ರೆಸ್ ಚೇಂಜ್ ಮಲ್ತೆ ದಾದ ಪಣ ಇಂಚ ಬೇಲೆ ಮಂತದ ಪೋತೆ ಪಣ ಫಟಾಫಟ್ ಅಂತ ಬೇಲೆನ್ ಫಿನಿಶ್ ಮಲ್ತದ ಪೋತೆ ದಾಯ್ ಪಣ ಆಲ್ಮೋಸ್ಟ್ ನಾನು ಕಿಚನ್ ಕ್ಲೀನ್ ಮಲ್ತದಾತಜಿ ಮಲ್ತೊಂದಿತ್ತೆ ಅಪ್ಪಾಗ ಆಂಟಿ ಬತ್ತ ದೇವಸ್ಥಾನಕ್ಕೆ ಪೋಯಿ ಅಂತ ಪಂಡಿರು ಅಂಚ ದೇವಸ್ಥಾನಕ್ಕೆ ಪಿದಡಿ ಯಾನು ಬೊಕ್ಕ ಯಾನು ಬಾಲೆಗೆ ಫಸ್ಟ್ ಮೀಪಾದ ಬಡವ್ ರೆಡಿ ಆದಿತ್ತು ನತ್ತೆ ಬಾಲೆಗೆ ಬೇಗ ಮೀಪಾಯೆ ಬೊಕ್ಕ ಮಮ್ಮಿಡ ಪಂಡೆ ಬಡವ ಅರ್ಸಿಂಗ್ ಪಾಯರ ವಾಯ್ ಬುಕ್ ಆಡ್ತಿದ್ದು ಒಚ್ಚದು ಬಾಲೆನ್ ಬೊಕ್ಕ ಜಿಪ್ಡಾದು ಯಾನು ಮೀದು ಯಾನು ರೆಡಿ ಆದು ಕರೆಕ್ಟ್ ಅದೊಂಜಿ 11:35 11:40 11:35 ಎಸ್ 40 ಆಯ್ತಾ ಉಲ್ಲ ಏನು ರೆಡಿ ಆದಿತ್ತೆ ಬೊಕ್ಕ ದೇವಸ್ಥಾನಕ್ಕೆ ಹೋದು ಬತ್ತೀನಿ ಇತ್ತೆ ಅವೇ 1-5 minutes ಉಂಡು ಪಿರ ಒಂಜಿ ಕಡೆ ಪೋರೆ ಉಂಡು 2 o'clock ಆನಾಗ ದುಂಬು ಎನ್ನ ಲಂಚ್ ಮಾತ ಫಿನಿಶ್ ಮಲ್ತದು ಬಾಲೆಗೆ ಬಡ ಮಾತ ಕೊರ್ದು ಒಂಜಿ 10 minutes ಬೇಲೆ ಆತೆ ಇಚ್ಚದಾಲ ಇಜ್ಜಿ ಅಂಚ ಯಾನೇನಿತ್ತೆ ರೊಟೀನ್ ಮಲ್ಪೊಡು ಒಂದು ಎನ್ನಿ ಬೊಕ್ರು ರೊಟೀನ್ ಸ್ಟಾರ್ಟ್ ಆತು ನೆನ್ನದು ಆದ ಮಾತ ಯಾನು ಮಲ್ಪುವೆ ಕೆಲಸ ಅಂದು ಅಂಚ ವೀಡಿಯೋ ಸ್ಟಾರ್ಟ್ ಆತಂಡು ಬಟ್ ಸಡನ್ ಅದು ಒಂಜಿ ದೇವಸ್ಥಾನಕ್ಕೆ ಹೋಪುನ ಪ್ಲ್ಯಾನ್ ಆಡತ್ತೆ ಅಂಚ ಟೆಂಪಲಿಗೆ ಹೋದು ಬತ್ತೆ ಯಾನಿತ್ತೆ ತೆದಾದ ಪಂಡ ಪಿದ್ದ ಈ ಎಂಚಿನ ಶೆಕೆ ಉಂಡು ಪಂಡ ನಿಕಲಿಗೆ ಗೊತ್ತು ಪೂ ಬರ್ಸೈಜಿನ ಶೆಕೆ ಫುಲ್ ಕನ್ಫ್ಯೂಷನ್ ಆವೊಂದುಂಡು ಕಡಕ್ಕು ದುಂಬಾವೆ ಕನ್ಫ್ಯೂಷನ್ ದಾದ ಪಂಡ ಒಂದು ಮರಿಯಲನ ಸಮ್ಮರ ಆದ ಅವೊಂದುಂಡು ಎಂಕ್ ಅಂಚಿನ ಕಡಕ್ಕು ದುಂಬು ಅಂಚಿನ ಶೆಕೆ ಫುಲ್ ಸ್ವೆಟ್ಟಿಂಗ್ ಅಂಚ అయితే ಲಂಚ್ ಮಂತ್ ಪರೆಗುಂಡು ಬೊಕ್ಕ ಯಾನು ಬಾಲೆಗೆ ಫ್ರೂಟ್ಸ್ ಕೊರ್ನಾಗ ಉಂಡತೆ ಬಟರ್ ಫ್ರೂಟ್ ಒಂಜೇ ಸಲ ಕೊಡ್ತೀನಿ ಒಂಜಿ ಫ್ರೂಟನ್ನ ಒಂಜೇ ಸಲ ಪಂಡ ಅವೇನೇ ಒಂಜಿ 2-3 times ಕೊಡ್ತೆ ಇನಿ ನೆಕ್ಸ್ಟ್ ಡೇ ಅಂದು ಬಟರ್ ಫ್ರೂಟ್ ಆಯ್ದು ದಾದನ ಆತ ಇಷ್ಟ ಒಂದಿತ್ತಜಿ ಬಟ್ ಇನಿ ಕೊಡೆ ಮೇಲೆ ಬಟರ್ ಫ್ರೂಟ್ ಕನದೇರು ಅಂಚ ಇನಿ ಒಂಚೂರು ಟ್ರೈ ಮಲ್ಪೊಡು ಒಂಚೂರು ಪರ್ದು ಫುಲ್ ಸಾಫ್ಟ್ ಆದನೆ ಫುಲ್ ಎಕ್ಸೈಟೆಡ್ ಉಲ್ಲೆ ಲೈಕ್ ಒಂಚೂರು ಡೇಟ್ಸ್ ಪಾಡ್ಗ ಅಂದು ಲೆಪ್ಪ ಒಂಚೂರು ಸ್ವೀಟ್ನೆಸ್ ಮಿನಿ ಫೀಲ್ ಆಪುಂಡು ಅದು ಓಡುದು ಆದ ಅಂದು ಆಯ್ತು ಆತ ಇಷ್ಟ ಆಪುಜಿ ಚಪ್ಪೆ ಐತೆ ಒಂದು ಜ್ಯೂಸ್ ಮಲ್ತು ಪರ್ರೆ ಎಂಕ್ ಬಟರ್ ಫ್ರೂಟ್ ಜ್ಯೂಸ್ ಇಸ್ ಮೈ ಫೇವ್ರೇಟ್ ಎಂಕ್ ಬಟರ್ ಫ್ರೂಟು ಚಿಪ್ಪಡು ಮಾತ ಜ್ಯೂಸ್ ಬರ್ಪೇನು ಅಂಚ ಜ್ಯೂಸ್ಲ ಮಲ್ಪೊಡು ಎಂಕುಲ್ಲ ಬರೋಡು ಬಾಲೆಗ್ಲ ಕೊರೋಡು ಬಾಲೆ ಕೊರೋರೆ ಫುಲ್ ಎಕ್ಸೈಟ್ಮೆಂಟೆಡ್ ಇದೆ ನಾನು ಯಾನು ಮೋಸ್ಟ್ಲಿ ಈಜಿ ತನೀಶ್ ಬೈದು ಪೂಜೆ ನಾನು ತನೀಶ್ ಬರ್ಪೆ ತನೀಶ್ ನೊಟ್ಟು ಎನ್ನದೇ ಎಂಚೊಪ್ಪುಡು ಅನ್ಪಂಡ ತನೀಶದ ಸ್ಕೂಲಿಗೆ ಹೋಗ್ತೈತೆ ಸ್ಕೂಲಿಗೆ ಬಂದಾಗ ಬೈಯಿ ಹಾಕೊಂಡಿತ್ತೆ ವಾರ 2 ಸಲ ಮಾತ್ರ ಥರ್ಸ್ಡೇ ಬೊಕ್ಕ ಸ್ಯಾಟರ್ಡೇ ಮಾತ್ರ ಬೇಗ ಬರ್ಪೆ ಈಜಿಂದ ಬಾಕಿ ದಿನ 5 o'clock ಹಾಕೋದು ವಾಯ್ ಬೊಕ್ಕ ಆಯ್ದಾದನೆಲ್ಲ ತಿಂದು ಫ್ರೆಶ್ ಅಪ್ ಆದು ಓದು ಅಂತಂತೆ ಬೊಕ್ಕ ಎನ್ನೋ ಟೈ ಕುಲೋನ್ ಟಿ ವಿ ತುಪ್ಪನ್ ಪಂಡ ಹೆಂಗೆ ಮಸ್ತ್ ಇಷ್ಟ ಹೆಂಗೆ ರಿಮೋಟ್ ಕೊಡ್ತೆ ದಾದಾಂಡಲ ಪಾಡ್ಲೆ ಹೆಂಗೆ ತೂಕ ಅಂದು ಬಟ್ ಕಂಟಿನ್ಯೂಸ್ ಅದು ಫುಲ್ ಪ್ರೋಗ್ರಾಮ್ ಅಂತೂ 5 to 2 ಆಪುಜಿ ದಯಪಂಡ ಆತ ಟೈಮ್ ಹೆಚ್ಚು
ಗಡಿ ಗಡಿ ಲಕ್ಕುವೆ ಬೇಲೆ ಮಲ್ತೊಂದುವೆ ಬಾಲೆದ ಮಿತ್ ಮಸ್ತ್ ಕಾನ್ಸಂಟ್ರೇಷನ್ ಕೂಡ ಅಂಚ ಏನ ಏಪಲ ಉಂದುವೆ ಇತ್ತೆ ಟಿವಿನೇ ತುಪ್ಪುಜರೆ ನೋಟು ಅಂತ ಬಂದೆ ಆಗ ಅರ್ಥ ಆಪುಜಿ ಪಂಡ ಆತ ಟೈಮ್ ಇಜ್ಜಿ ನಾನು ಬೇತೆ ಕಡೆಲ್ಲ ಕಾನ್ಸಂಟ್ರೇಟ್ ಮಲ್ಪೊಡು ನಾನು ಒಂಜಿ ಬಾಲೆ ಉಂಡು ಬೇಲೆ ಆಯ್ ಸೈಲೆಂಟ್ ಆದಪ್ಪನಾಗ ಬೇಲೆ ಮಲ್ಪೊಡು ಇಂಕ್ ಮತ್ತು ಆಗ ಅರ್ಥನೇ ಆಪುಜಿ ಆಯ್ನ ಟೈಮ್ ಕೊರೊಂದಿಜ್ಜಿ ಆಯ್ನ ಒಂಜೆ ಏಪಲ ಕಂಪ್ಲೀಟ್ ಸೊ ಒಂದುವೇ ಡಿಫ್ರೆನ್ಸ್ ಜೋಕುಲು ಎಲ್ಲಿ ಒಪ್ಪುನಾಗನೇ ರಡ್ರಡ್ಡು ಕೆಲವರು ಮೂಜಿ ಜೋಕುಲು ಅಂಚಾನಾಗ ಒಂಜಿ ಥರ ಬೇರೆ ಥರ ಹ್ಯಾಂಡ್ಲಿಂಗ್ ಒಪ್ಪುನ ಕಲೆಗ್ ಮಸ್ತ್ ಒಂಜಿ ಥರ ಟ್ರಾಮಾದ ಲೆಕ್ಕ ಒಪ್ಪುನ ಕಲೆಗ್ ಮ್ಯಾನೇಜ್ ಮಾಡ್ಬಾರೆ ಕಷ್ಟ ಆಗ್ಬೋದು ಇಂಚಾಂಡ ನಾನೊಂಜಿ ಥರ ಪ್ರಾಬ್ಲಮ್ ಪಂಡ ಆಕುಲು ಮೆಚ್ಯೂರ್ಡ್ ಎನಫ್ಲ ಆತು ಸಿಚುವೇಶನ್ ಅರ್ಥ ಮಲ್ತೊನರೆ ಬೊಕ್ಕ ಅಂಚ ಅಕಲಿಗೆ ಎಕ್ಸ್ಪ್ಲೇನ್ ಮಲ್ತುಂಡಲ್ಲ ಅರ್ಥ ಆಪುಜಿ ಖಾಲಿ ದಾದ ಆಕುಲು ತಿಂಗ್ ಮನ್ಪೇರ್ ಪಂಡ ಇಂಕ ಟೈಮ್ ಕೊರೊಂದಿಜ್ಜೀರ ಒಂಜೆ ಅಕಲ್ನ ಯೋಚನೆ ಆದಿಪ್ಪುಡು ಬಟ್ ನಮ್ಮ ಒಯ್ಟ್ ಓ ಒಂದೆಟ್ಟು ತಿಕ್ಕು ದೂರದು ಪಾಕಲಿಗೆ ಅವು ಅರ್ಥ ಆಪುಜಿ ಅಂಚ ಅವಂದು ಬೇತೆ ಥರ ಪ್ರಾಬ್ಲಮ್ ಕೆಲವುದ ಜೋಕುಲು ಬೇಗನೆ ಮೆಚ್ಯೂರ್ಡ್ ಎನಫ್ ಆಪಿದೆ ಸಿಚುವೇಶನ್ ಅರ್ಥ ಮಲ್ತೊಂದೇರು ಬಟ್ ಕೆಲವುದ ಜೋಕುಲೆಗ್ ಪಡ ಈತ ವರ್ಷ ಕಂಪ್ಲೀಟ್ ಇನ್ನ ಟೈಮ್ ಆಯ್ಕೆ ಇತ್ತು ಸಡನ್ ಆದ ಇನ್ನ ಟೈಮ್ ಅವು ಡೈವರ್ಟ್ ಆಗ್ತದೆ ಬೇತೆ ಕಡೆ ಜಾಸ್ತಿ ಕಾನ್ಸಂಟ್ರೇಷನ್ ಕೊಡೋದು ಇಂಪಾರ್ಟೆನ್ಸ್ ಕೊಡೋದು ಯಾಕಂದಾಗ ಸಮರ್ಗೆ ಏನು ಆ ಸಂಧ್ಯಾ ಬಲ್ಲೆ ಅಂಚ ಅಂಚ ಒಕ್ಕ ಪಾತಿರ್ವೆ ದಾದೆವು ದಾದೆವು ವಾಟ್ ಈಸ್ ದಟ್ ಟೈಮ್ ಇತ್ತೆ 2 o'clock ಆತಂಡು ಎನ್ನ ಲಂಚ್ ಇತ್ತೆ ಅವೊಂದುಂಡು ದಯಪಂಡ ಪನ್ಪೆ ಬಾಲೆ ಏಪಲ ಎನ್ನ ಲಂಚ್ ಅದು ಖುಷಿನ ಮಾತ ಅದು 2 o'clock 1:45 1:30 ಬೇಕಲ್ಲ ಅಕ್ಕನು ಬಟ್ ಇನ್ನಿ ಬೇಗ ಜೊತೆ ಬೇಗ ಆಗ್ತದೆ ಅಂಚ ಎನ್ನ ಲಂಚ್ ಇತ್ತೆ ಅವೊಂದುಂಡು ನನ್ನ ನೋಡು ಖುಷಿಗೆ ನಿಂಕು ಪಾಡೋಡು ಕಪಿರ ಒಂಜಿ ಕಡೆ ಪೋರೆ ಉಂಡು ಪಂಡತೆ ಪೋರೆ ಉಂಡು ಇತ್ತೆ ಅನ್ನೋಣ ಇನ್ನು ಮಾತ ಉಲ್ಟ ಆತುಡು ಎನ್ನ ಡೈಲಿ ದಾದ ಮಲ್ಪೆ ಅವೇನು ಮಾತ್ರ ಶೇರ್ ಮಲ್ಕೊಡೋದೇ ಇನ್ಯಾ ಬಟ್ ಇನ್ನಿ ಮಾತ ಉಲ್ಟಾನೆ ಇಟ್ಸ್ ಓಕೆ ನಲ್ಲ ಇಜಿ ಬಟ್ ಇನ್ನಿತ ದಿನ ಯಾನಿಕ ಅನ್ನೋದು ಶೋ ಕೂಡ ಶೇರ್ ಮಾಡ್ತೆ ಅವ್ರಿಗೆ ಖುಷಿ ಅಂಚೆ ನಾನು ಒಂದು ಬೇಗ ಬೇಗ ಪಾಠ ಮಾತ ಬೆಕ್ಕ ಬೇಗ ಒಂಜು ರಾಂಗ್ ಕಿಚನ್ ಕ್ಲೀನ್ ಮಲ್ತದೆ ತನಿಷ್ ಬರ್ಪೇನೆ ಒಂದು ಯಾನ್ ಪಿದಾಡ್ರೆ ಅನ್ನಾಗ ತುಕದಾದ ಹಾಪುನ ಸಾರು ಇಟ್ಟು ಬೇರೆ ಸಾರು ಎನ್ನ ಮುಗ್ಯೊಂದು ಬತ್ತುನು ಮನಸ್ಸು ಬಟ್ ಮೂಲ್ತುಲೆಗೆ ಒಂಜಿ ಜನ ಎನ್ನ ಕಾರ್ದಲ್ಪನೆ ಉಂಡು ಬಾ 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 ಒಂಜಿ ಎನ್ನ ಕಾರ್ದಲ್ಪನೆ ಉಂಡು ಬೂರು ನಾನು ಪೊಡ್ಗೆ ಹಾಪುನು ಒಂಜಿ ಕೈಟ್ ಪತ್ತುನು ಒಕ್ಕೊಂಜಿ ಕೈಟ್ ಉನ್ಪುನು ಪೋಕ್ರಿ ಟೈಮ್ ಆತು ಇತ್ತೆ 2:20 ಯಾನ್ ಪಿದಾಡಿ ಕ್ವಿಕ್ ಆದಿ ಇತ್ತೆ ಪಿದಾಡೋಡು ಕಾಂಡೆ ಶುರು ಮಲ್ತದೆ ವ್ಲಾಗ್ ಇತ್ತೆ 2:20ಗೂ ಮುಗಿತೊಂದು ಲೇನಿತ ವೀಡಿಯೋ ನಿಕ್ಕಲು ರಿಕ್ವೆಸ್ಟ್ ಕಡಪುನ ಹೆಚ್ಚ ಯಾನ್ ಅಂಚಿನ ವ್ಲಾಗ್ ಅಪ್ಲೋಡ್ ಮಲ್ಪುನ ಹೆಚ್ಚ ಬಲ್ಲೆ ಯೂಟ್ಯೂಬ್ಗೂ ಅಂತೂ ವ್ಲಾಗ್ ಏನು ಮಲ್ತೊಂದುಲ್ಲೆ ಇನ್ನಿತ ದಿನ ಇಂಚ ಆಯ್ತು ಇಷ್ಟ ಆನಂದ್ ಎನ್ವೆ ಈ ವಿಡಿಯೋ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ಕಾಪಲೆ ಮಧ್ಯಾಹ್ನ ಬುಕ್ಕ ದಾದ ಕತೆ ಈ ಪಾಂಡಲ್ ಒಂಜಿ ದಿನ ವ್ಲಾಗ್ ಮಲ್ತು ನಿಕ್ಕಲ್ ನೋಟು ಶೇರ್ ಮಲ್ಪೆ ಸದ್ಯಗೆ ಇತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಬಾಯ್